ಸ್ವಾಮಿ ಸತ್ಯುಲೆ ಇಟ್ಟೆಲು 2000 ಸೀಮೆಡು ಉಳ್ಳಾಲ್ತಿ ಪಂಚಲಿಂಗೇಶ್ವರ ದೇವರು ಕೂರ್ನಂಚಿನ ಪವಿತ್ರವಾಯಿನಂಚಿನ ಸ್ಥಾನಮಾನಗೂ ತರತಗ್ಗಾದು ನಡುಪುತ್ತೂರು ಏಳ್ನಾರಡು ಪುತ್ತೂರದ ಮುತ್ತು ಮಹಾತೋಬಾರ ಮಲಿಂಗೇಶ್ವರ ದೇವರನ್ನ ಪಡಿಬಾಕಿಲು ಗಡ್ಡ ಬುರೊಂದು ಬಲ್ನಾಡದಪ್ಪೆ ಉಳ್ಳಾಲ್ತಿನ ಚಿತ್ತ ಮಲರಾಯ ದಂಡನಾಯಕನ ಕಡ್ಸಲದ ಬರಿಪುಗೂ ತರತಗ್ಗಾದು ಗ್ರಾಮಗೂ ಜತ್ತವನ್ನಗ ಜನಾರ್ದನ ದೇವರನ್ನ ಆಶೀರ್ವಾದವನ್ನು ನಟ್ಟೊಂದು ಗ್ರಾಮ ದೈವದ ಕಡ್ಸಲದ ಪರಿಪು ಭೂಮಿನೇ ತುಂಬುನಂಚಿನ ನಾಗದೇವರು ಭೂಮಿನ ಕಾತೊಂಬತ್ತನಂಚಿನ ಆದಿರಕ್ತೇಶ್ವರನ ಚಿತ್ತ ಸ್ವಲ್ಪ ಒಂದು ಆದಿಮಾಯೆ ಓಂಕಾರ ರೂಪಿಣಿ ದೇವರಿಗೆ ಸರಿಕೆ ನಂಚಿನಪ್ಪೆ ದೈವ ಶಿರಾಡಿಡ ಪೆದನಪ್ಪೆ ಬೇತೆ ಇದ್ದಲ್ಲ ಸಾಂಕಣದಪ್ಪೆ ಪನ್ಪ ಒಂದು ಬತ್ತನಂಚಿನ ರಾಜ್ಯನ ದೈವ ಕಲ್ಕುಡಡ ಒಂಜಿ ರಾಜ್ಯ ಸರ್ವೇರ್ಲ ಇತ್ತು ತರದಗ್ಗಾದ ಮಣಪುನ ಪ್ರಾರ್ಥನೆ ಸತ್ವಲೆ ಸ್ವಾಮಿ ಸತ್ವಲೆ ಪೂರ್ವ ಜನ್ಮೋಡು ಮಂತನಂಚಿನ ಕಿಂಚಿತ್ತಾಯಿನಂಚಿನ ಪುಣ್ಯದ ಫಲ ಪನ್ಪ ಲೆಕ್ಕಾಚಾರ ಇತ್ತಂಡ ಅವು ಈ ಜನ್ಮಡು ದೇವರ್ನಲ ದೈವದಲ ಸೇವೆ ಮನ್ಪಂಚಿನ ಸುಯೋಗೋಲ ಕೊರ್ಪುನಿಗೆ ಪಡ್ನೂರದ ಗ್ರಾಮಸ್ಥರನ ಪಾಲಗೆ ಇನಿಕಾನಗ ದೇವರ ಲೆಕ್ಕನಿ ಸತ್ಯುಲ ನಿಕ್ಕಲಂಚಿನ ಪುಣ್ಯದ ಫಲವನ್ನು ಪಟ್ಟ್ಯಾರು ಯಾವರಾಯನ ಕಾಲಡು ಅರಸು ಬಲ್ಲಾಕುನ ಆಡಳಿತದ ಅವಧಿಡು ನಂಬನಿ ನಂಬನಿ ನಮ್ಮನಿ ಪನ್ಪುನ ಭಾಷೆ ಕೊಡ್ದು ಆ ಕಾಲಡು ಕರ್ತವ್ಯ ನಕ್ಕಲ ಕೈಪತ್ಯಾರು ನಂಬನಿ ಪನ್ಪುನಂಚಿನ ಭಾಷೆ ಕೊಡ್ದು ನಿಖಿಲೆಗಾವರ್ತಕ್ಕಂತಿನ ಸ್ಥಾನಮಾನ ನೀ ಮನಡೆ ಕೈಕೊಂಡರ ಸತ್ಯುಲೆ ಕಾಲು ಪದ್ರಾರ್ತಿಂಗೊಲಗು ನಿಖಿಲೆಗಾವರ್ತಕ್ಕಂತಿನ ಕಾರ್ಯಭಾಗವನ್ನು ನಕ್ಕಲು ನಡಪಾದು ಉಂತಿಯರು ಕಾಲ ಕಲ್ಜಿಕದ ಕಟ್ಟಡಿ ಮಣ್ಣು ಜೀರ್ಣಾವಸ್ಥೆಗೆ ಬತ್ತಂಡು ಇನಿಕಾನಗ ಎಂಕಲು ನಮ್ಮೊಂದು ಬತ್ತನಂಚಿನ ಸತ್ಯలను ಜೀರ್ಣೋದ್ಧಾರ ಮಲ್ತದೆ ಗ್ರಾಮಸ್ಥರು ಎಡತು ವಲತು ಉಂತದು ದೈವದ ಪೊರ್ಲುನು ಎಂಕ್ಲತು ಓಡು ಎಂಕ್ಲ ಪೊರ್ಲುನು ದೈವಲತು ಓಡು ಎಡ್ಡೆನು ಕೊರ್ದು ಎಡ್ಡೆನಿಗೆ ತುರ್ಬಣದ ಅಪೇಕ್ಷೆ ಮಲ್ತನಂಚಿನ ಪೊರ್ತ ಸತ್ಯಲೆ ಅಂಚಿನ ಅಪೇಕ್ಷೆಯನ್ನು ದುಂಬುದಿವಲ್ಲೆ ಅಪ್ಪೆ ಶಿರಾಡಿಯೇ ಧರ್ಮ ಅಧರ್ಮ ಪುನಂಚಿನ ಪೊರ್ತುಡು ಸತ್ಯನೇ ಅವಸತ್ಯ ಪುನಂಚಿನ ಪೊರ್ತುಡು ಮಿತ್ತು ಮೇಗಿನ ಲೋಕಡು ಅಷ್ಟಭುಜಯಾದು ದುಷ್ಟರಕ್ಕಸರಣ ಸಂಹಾರ ಮಾಡ್ತಾರೆ ಮಿತ್ತು ಮಿರಿಲೋಕ ಬುರ್ದು ತೀರ್ಥಭೂಮಂಡಲಗ ಜತ್ತಡು ಕರ್ತುಳೆ ರಾಜ್ಯೋಡು ಅನ್ನಮ್ಮ ಎಲ್ಲಮ್ಮ ಚೌಡಮ್ಮ ಚೌಡೇಶ್ವರಿ ಚಾಮುಂಡಿ ಪನ್ಪುಣ ಪುರಪುಣಿಕೆ ಎಂಡದು ಜಗತ್ತಿಗೆ ಕಣ್ಣಾಯಿನಂಚಿನ ಪರಶುರಾಮ ಶಿಸ್ತಿಗೆ ಜಪ್ಪಿಂಚಿ ಕಾಲಪ್ಪೆ ಸಿರಾಡಿದ ಮನ್ನಡು ಉಂತುಡು ದೇವರಿಗೆ ಮೂಜಿ ಸುತ್ತು ಬಲಿ ದೈವಗು ವರ್ಮ ಸುತ್ತು ಬಲಿ ದೇವರಿಗೆ ಕಂಚಿದ ಮುಗುಲಿ ದೈವಗು ಬಂಗಾರದ ಮುಗುಲಿನ ದೀಪಾದು ತರಟಿ ತುಂಬುಂಡ ದೇವರಾಪೆ ಪುಗಿಳೆ ತುಂಬುಂಡ ದೈವಾಪೆ ಪೆದ್ದಿಂಡ ಅಪ್ಪೆ ಅಪ್ಪೆ ಸಾಂಕಂಡ ಸಮ್ಮಲಾಪೆ ಎಂದು ಪಂಡದು ದೇವರೆಡ್ದು ಒಂಜಿ ಮುಟ್ಟು ದೈವರ್ದು ಒಂಜಿ ಮಿಟ್ಟು ಬಿತ್ತು ಒಕ್ಕೊರ್ದು ಬಿತ್ತು ಪೊನ್ನಾವತಾರ ಒಕ್ಕೊರ್ದು ತಿರ್ತು ಆನಾವತಾರನು ತಾಲೊಂದು ಹಲವಾರು ಕಡೆಟ್ಟು ಕೆಲವಾರು ಪುಂಚ ತೀರ್ಮಾನ ಮಂತನು ಬತ್ತನಂಚಿನ ಸತ್ಯಮಾತ್ಮದ ಕಲೆ ಸ್ವಾಮಿ ಸತ್ಯ ಕಲ್ಕುಡರೆ ಕೆಲ್ಲ ಪುತ್ತಿಗೆ ಮಾರ್ನಾಡು ದೇಶೋಡು ಶಂಭು ಕಲ್ಕುಡೆ ಇಲ್ವೇದ್ಯಪ್ಪನ ಪುಣ್ಯಗರ್ಭಡು ಜನ್ಮಗ ಬತ್ತಾರೆ ಮೆಕ್ತಿ ಕಾಲಮ್ಮನೊಟ್ಟಿಗೆ ಮಾನವತ್ವದ ಜೋಟುಗಾಟಿಕೆಯನ್ನು ಗೊಬ್ಬಿಯಾರು ಕಾರ್ಲದ ಭೈರವ ಸೂಡ್ಯರು ಅನ್ಯಾಯ ಮಂತ್ರನಂಚಿನ ಪೊರ್ತುಡು ತಗೆತಂಗಡಿ ಈರುವೇರ ಸತ್ಯಲು ಕಾಯನು ಬುರ್ದು ಮಾಯಗ ಸಂದದಿ ನಾಲ್ಕಡಪುಡು ಸ್ಥಾನಮಾನವನ್ನು ಪಡೆದು ರಾಜ್ಯ ದೈವ ಕಲ್ಪುಡೆಂಡು ಪನ್ಪ ಒಂದು ಬರ್ತಾರೆ 6 ವಾರ ಕೊಟ್ಯ ಕಿನ್ನಿ ಜಾಲದ ಮಾಡುಡು ಪೂರ್ವ ಹಿರಿಯಾಕ್ಲ ಧರ್ಮಡು ಒಂಜಿ ಮೋನೆಡು ರಟ್ಟೆ ಕಣ್ಣು ಒಂಜಿ ದೇಗುಡು ರಟ್ಟೆ ರಟ್ಟೆ ಮಿತ್ ಆಕಾಶೋಡು ಸೂರ್ಯಚಂದ್ರ ಯಾವ ರೀತಿ ಬೆಳಗೊಂದುಳ್ಳರ ಅವೇ ರೀತಿ ಗ್ರಾಮಸ್ಥರ ಇಡಮುಟ್ಟ 19 ಸತ್ಯಲೆ ಎಂಕಲು ಮನ್ಪ ಪನ್ಪುಣ ಅಹಂಕಾರತ್ತು ದೈವಲಿ ಮನ್ನಡು ಮನ್ಪಾದರೆ ಪನ್ಪುಣಂಚಿನ ಭಕ್ತಿ ಮಾನುಷ್ಯ ಮಾತೋಡ್ದು ಕೊರ್ನಂಚಿನ ಸೇವೆಡೆ ಈತ ಮಾತ ಸ್ಥಾನಮಾನ ಆಯಕಟ್ಟು ನೆಟ್ರಿ ಎಂಕ್ಲದ ಅನೇಕ ಬಗೆಯ ತಪ್ಪುಲು ಬತ್ತಿಪ್ಪು ಸತ್ಯಲೆ ಆ ತಪ್ಪುಗೂ ಮಾತ್ರ ಕ್ಷಮೆ ಕೊಡ್ದು ಇನಿಮುಟ್ಟಗೂ ಪಡ್ನೂರ್ದ ಮಣ್ಣರ ಗ್ರಾಮಸ್ಥರ